ಹಲೋ ಫ್ರೆಂಡ್ಸ್, ಎಂಚಲ್ಲರ ಮಾತೆಲ್ಲ ನಿಕ್ಲೆ ತಮ್ಮನೇಲಿ ತೂತೆ ಗೊತ್ತಾದಪ್ಪು ಹೆಂಗ್ ದಾದನ ಒಂಜಿ ಪಾರ್ಸಲ್ ಬೈದಿನಿ ಒಂದು ಮಲ್ಲ ಬಾಕ್ಸ್ ಬೈದಿನಿ ಊರುಡ್ದು. ಸೊ ಊರುಡ್ದು ದಾದ ಮತ್ತ ಕಡಪುರದೇರಿ ಬಂದು ಅಲ್ಲಿ ವಿಡಿಯೋ ತಚ್ಪವೆ. ಸೊ ಬಲೆ ತೂಕ ನಮ್ಮ ಬಾಕ್ಸ್ ನಂಜಿ ಓಪನ್ ಉಂಟು ಟಂಟಡಾ. ಫಸ್ಟ್ ಹೆಂಗ್ ರೊಟ್ಟಿ ಚಪ್ಪುಳಿ ಸೂರೊಡ್ದೆ ದೂರೊಡ್ದೆ ತೋಯೊಂದುಂಡು. ವಿನಾಯಕ್ಸ್ ದಕಲ್ನ ರೊಟ್ಟಿ ಬೈದಿಂಡೆ ಒಂಜಿ ರಡ್ಡು ಟೋಟಲ್ 3 ಪ್ಯಾಕೆಟ್ ಉಂಡು. ಅಂಚನೆ ಒಂಜಿ ಪ್ಯಾಕೆಟ್ ಚಕ್ಕುಲಿ ಬೈದಿನ ಅರಿತ ಚಕ್ಕುಲಿ ಪಂಡದು ಬೈದಿಂಡೆ. ಒಂಜಿ ರಡ್ಡು ಪ್ಯಾಕೆಟ್ ಡಬಲ್ ಟೇಪ್ ಆರ್ದು ಮಾಸ್ಕ್ ಬಾರ್ದಿನ ಉಂಡು. ಐಟ್ ಚಿಕನ್ ಮಸಾಲ ಬೊಕ್ಕ ಸಾಂಬಾರ್ ಮಸಾಲ ಉಂಡು, ಅವು ಒಂಜಿ ನ್ಯೂಸ್ ಉಂಡು ಎಂಕ್. ಬೊಕ್ಕ ಒಂಜಿ ಎಲ್ಲಿಯ ಕಟ್ಟ ನಮ್ಮ ಬೆಂಡಿದ ಎಂಕ್ ಬೆಂಡಿ ಬಂಡ ಅಂತ ಬಾರಿ ಇಷ್ಟ. ಸೊ ಬೆಂಡಿ ಉಂಡು ತೋಳಿ ಇಂದಟ್ಟು ಶುಂಠಿ ಪುರ ಪಾರ್ದಪ್ಪು ಅಂಚದೆ ಅನಿ ಏಪಲ ಬಣ್ಣಗ ಒಂತೆ ಬೆಂಡಿ ಪತ್ತೊಂದು ಬರ್ತೆ. ಅಂಚನೆ ಇಂಚ ಪಾರ್ಸಲ್ದೆಲ್ಲ ಕಡಪುರ್ನಾಗ ಅವೇನು ಕಡಪುರ ಬಂತೆ. ಮತ್ತೆ ಫೈನಲ್ ಅದು ಕುಕ್ಕರ್ ಬರ್ತೀನಿ. ಸೊ ಕುಕ್ಕರ್ದ ಉಲ ಇಲ್ಲ ನಂಗೆ ಒಂಜಿ ಎರಡು ಮೂಜಿ ಐಟಮ್ ನಾನು ತೋಜೊಂದುಂಟು. ಸೊ ಒಂದು ನಮ್ಮ ಮ್ಯಾನ್ಯುವಲ್ ಕುಕ್ಕರ್ದ, ಒಂದು ಒಮ್ನಿಡೆಂಟ್ ನಂಗೆ ಡಾಕ್ಟರ್ ಸಜೆಸ್ಟ್ ಮಾಡ್ತಾರೆ ಊರುಡು ಕುಳಿದ ನಮ್ಮ ನಿಜ್ಜಿದ ಪುರ ಪ್ರಾಬ್ಲಮ್ ಇತ್ತು. ನಂಗೆ ಲಾಸ್ಟ್ ಟೈಮ್ ಅವರ ನಿಜ್ಜಿದ ಪ್ರಾಬ್ಲಮ್ ಆದಿತ್ತು ಇತ್ತಲ್ಲ ಉಂಡು. ಬಟ್ ಆ ಪೇಸ್ಟ್ ಹಿಡ್ದಾದ್ರೆ ನಂಗೆ ಆತು ಒಂದು ಆಪುಜಿ ದಿನ ಮಸ್ತ್ ಜಿಮ್ ಪಣೊಂದು. ಸೊ ಏನು ಐನಾಜು ವರ್ಷ ದುಂಬು ಡಾಕ್ಟರ್ ನಡೆ ಹೋದಕ್ಕೆ ನಂಗೆ ಆರು ಒಂದೇ ಪೇಸ್ಟ್ ಯೂಸ್ ಮಾಡ್ತಾರೆ ಪಂಡೇರು. ಸೊ ಐದು ಬೊಕ್ಕ ನಾವೇನೇ ಯೂಸ್ ಮಾಡ್ತಂದಿಲ್ಲ. ಸೊ ದುಬೈ ತಿಕ್ಕುಜಿ ಅಂಚ ಎಂಕ್ಲು ಊರುಡ್ದೆ ಕಣಪ ಒಂದು ಬಂದಾಗ ಏರಂಡಲ ಬಂದಾಗ ಒಂದು ಎರಡು ಮೂಜಿ ಅಂಚ ಪುರ ಕಣಪ ಒಂದು. ಸೊ ನಿಕ್ಕುಲ್ಲ ಏರನ್ನೆಲ್ಲ ನಿಜ್ಜಿದ ಪ್ರಾಬ್ಲಮ್ ಇತ್ತಿನಕ್ಲು ಅವೇನು ಯೂಸ್ ಮಾಡ್ತಾನೆ ಪ್ರತಿ ಮೆಡಿಕಲ್ ತಿಕ್ಕು ಒಂದು 150 ರೂಪಾಯಿ ಚಾರ್ಜಸ್ 150 ರೂಪೀಸ್ ಅದನ್ನು ಉಂಟಾಯ್ತು. ಸೊ ಏರ್ಲ ಯೂಸ್ ಮಾಡ್ಕೊಳ್ಳಿ ಬಾರಿ ಎಟ್ಟೆ ಕೂಲಿಗೆ. ಐದು ಬೊಕ್ಕ ಒಂದು ಎಲ್ಲಿಯ ಉಪ್ಪಡದ ಡಬ್ಬೆ ಒಂದು ಮಾರ್ಕೆಟ್ ಇದ್ದಾನೆ ಅಂಗಡಿ ತಿಕ್ಕು ನಾನು ದಿವ್ಯಾ ಉಪ್ಪಡು. ಸೊ ಉಪ್ಪಿನಕಾಯಿ ಇದ್ರೆ ನಂಗೆ ಒಂದು 2 ಒಣಸೊಂಪರ ಹಾಕೊಂಡು. ಬೊಕ್ಕ ಒಂದು ನಮ್ಮ ಕುಕ್ಕರ್ ಏನು ಊರುಡ್ದು ಕನಪಾಯಿನಿ ದಾಯಪಂಡ ಊರುಡ್ದು ಮೇಲೆ ನಮ್ಮ ಫ್ರೆಂಡ್ ಬನ್ನಗ ಕನತೆರಾರು ಅರೆಗೊಂಜಿ ಮಸ್ತ್ ಮಲ್ಲ ಥ್ಯಾಂಕ್ಸ್ ಆರು ಕನಪೆ ಪನ್ನಕ್ಕೆ ಅನ್ ಕನಪಾಯಿನಿ. ಕುಕ್ಕರ್ ಮುಲ್ಪಾಲ ಉಂಡು ದುಬೈಡ್ ಕುಕ್ಕರ್ ಇಜ್ಜ ಒಂದು ನೆನಪೇರು ನಿಕ್ಲು ಊರುಡ್ದು ದಾಯಕೊಂಡು ಫಿಲ್ ಮಾರ್ರೆ ಬಂದು ಅಂಡ ಒಂಜಿ ವಿಷಯ ತುವೇರಕೊಂಡ ದುಬೈಡ್ ಕುಕ್ಕರ್ ರೇಟ್ ಜಾಸ್ತಿ ನಮ್ಮ ಕಂಪೇರ್ ಮಂತನ ಇಂಡಿಯಾಡ್. ನಾನು ಆಕ್ಚುಲಿ ಎನ್ನ ಕುಕ್ಕರ್ ಹಾಲಾತುಜಿ ಪಂಡ ಒಂಚೂರು ವಿಸಿಲ್ದ ಪ್ರಾಬ್ಲಮ್ ಉಂಟು ನಲ್ಲ ಉಂಡವು ಅಲ್ಯೂಮಿನಿಯಂ. ಬಟ್ ಒಂಜಿ ಪಸತ್ ಕನಕ ಬಂದು ಪ್ಲಾನ್ ಮಂತಿತ್ತೇನು ಒಂಜಿ ಆಜಿ ತಿಂಗಳು ದುಂಬೆ ಯೋಚನೆ ಮಂತಂತೆ ದೆತನೋಡು ಬಂದು 2-3 ಸತಿ ಮಾರ್ಕೆಟ್ ಪ್ರಪೋದು ರೇಟ್ ಲತು ಹೈ ಇತ್ತು ರೇಟ್ ಒಂಚೂರು ಡಿಸಿಷನ್ ದೆತೊಂಡ್ರೆ ಕೊಡ್ತಾಗ ಓದೆತನೋಡು. ಸೊ 5 ಲೀಟರ್ದ ಕುಕ್ಕರೇ ಬೋರ್ಡ್ ಎಂಕ್ ಪಂಡದು 5 ಲೀಟರ್ದನೇ ಕುಕ್ಕರ್ ದೆತನೋಡು ಬಂದು ಅಮೆಝಾನ್ ರೇಟ್ ತುಯೆ ದುಬೈಡ್ ಬೊಕ್ಕ ಅಂಗಡಿ ರೇಟ್ ತುಯೆ. ಸೊ ಪೂರ 265 ದಿರಮ್ಸ್ ಮುಟ್ಟತ್ತೆ ನೈಕ್ ಪ್ರೀತಿ ದಾಖಲ ಪ್ರೆಸ್ಟೀಜ್ ದಾಖಲ. ಸೊ ಐದು ಬೊಕ್ಕ ಇಂಡಿಯಾ ಅಮೆಝಾನ್ ಡೋರ ರೇಟ್ ತುಯೆ ಅಲ್ಪ ತೂನಗ ಮಸ್ತ್ ಕಮ್ಮಿ ತೋಜಿನ ಆಫರ್ಡ್ 2900 ಅದನ್ನ ಇತ್ತದೆ. ಸೊ ಯಾನ್ ಬೊಕ್ಕ ಎಂಕ್ ಟ್ರೈ ಮಂತೆ ಊರುಡೆ ವೈಫ್ ಬಂದು ತೂಲ ಪಂಡ ಅಂಚೆ ಅಲ್ಲಿ ತುಯ್ಯಲ್ಲ ರೇಟ್ ಕಮ್ಮಿ ತಿಕ್ಕೊಂಡು 2700-2900 ಅದನ್ನು ತಿಕ್ಕೊಂಡು. ಸೊ ಅವೇನು ಪರ್ಚೇಸ್ ಮಾಡ್ತಾರೆ ಪಂಡೆ ಬೊಕ್ಕ ಮೇರೆ ಬರ್ಪೇರಂದಿಲ್ಲ ಗೊತ್ತಾಂಡು. ಸೊ 6 ಕೇಂದ್ರ ಕನವಳಿ ಬಂಡೆ. ಸೊ ಏನು ಅವೇನು ಕಡಪುರ ಪಂಡೆ. ಸೊ ಎಕ್ಸಾಕ್ಟ್ಲಿ ಒಂದು 3000 ನಮ್ಮ ಸೇವ್ ಮಂತ ಅಲ್ಪ ದಾಯಪಂಡ 1,000 2,000 3,000 ತನ ಇಲ್ಲಿ ಅಮೌಂಟ್ ಅತ್ತು ಮಲ್ಲ ಅಮೌಂಟ್ ಹೊರವರ ಕೆಲವುದಕ್ಕೆ ನಮ್ಮ ಖರ್ಚು ಬಂದು ಕೊಡಾಕ ಮುಲ್ಪ ಆಂಡಲ ಇಂಚಿನ ಪುರ ಚಾನ್ಸ್ ತಿಕ್ಕಿನಾಗ ನಮ್ಮ ಕನಪ ಉಂಟು ದಾಯಪಂಡ ನಾವು ಸೇಮ್ ಪ್ರೈಸ್ ನಮ್ಮ ಜಾಸ್ತಿ ಕಾಸು ಕೊಡ್ದಾಯ ಮೂರ್ದೆ ತೊಂದು ಪಂಪಿನ ಕಾರಣ ಬೊಕ್ಕ ಏರ್ಲ ಬ್ಯಾಚುಲರ್ ಪುರ ಇತ್ತೆ ಕುಕ್ಕರ್ ಮೀನು ಕನಪ ಹೊಡೆದು ಇತ್ತು ಊರುಡ್ದು ಎಲ್ಲ ಖಾಲಿ ಬರ್ಪಿನ ಕುಡಿತ್ತೆ ಅಕ್ಕಡ ತರ್ಪಲೆ ನಿಕ್ಲಿಗೆ ಮಸ್ತ್ ಕಾಸು ಸೇವ್ ಮಾಡ್ಕೊಳ್ಳಿ. ಸೊ ಒಂದು ಐಡಿಯಾ ಜಿನ ಅಡ್ವೈಸ್. ಸೊ ಒಂದು ಇಲ್ಲಿಯ ಕುಕ್ಕರ್ದ ವ್ಲಾಗ್. ಸೊ ಈ ವಿಡಿಯೋ ನಿಮಗೆ ಇಷ್ಟ ಆದಿತ್ತು ಒಂದು ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಕೊಳ್ಳಿ ಅಂಚೆ. ನಾನು ಹೊಸ ವಿಡಿಯೋ ತಿಕ್ಕುದ. ಬಾಯ್ ಬಾಯ್.